ಪಿದಾಯಿ ಬತ್ತು ಕುಳೋ ಅಂದೆ. ಏರು ಓ ಏರಿಯೇ ಕುಡಿ ಕಟ್ಟಬುಡಿ. ಬೇರೆ ಬೇರೆ ದೇವೆರ್ ಲೇಕಂದ ಕಲ್ಲು ಕಲ್ಲು ಗುಂಡುದ ಲೇಕ ತೋಜುವಿರತ್ತದೆ ದೇವೆರ್ ಲೇಕಂದ ಮನುಷ್ಯ. ಮೇರ. ನ್ಯಾಯ ಅಂದ ತಿಗಲೆ ಪಗಿತ್ತು ತೂರುವಿರ. ಅಂದ. ದೇವೆರ್ ಲೇಕ. ಇಂಜ ಇದೆ ಅಲ್ಲ, ನ್ಯಾಗು ತಿಗಲೆ ಪಗಿತ್ತು ಕೊರ್ಪೆಂದು ಬಣ್ಣ ಬರೆದು ಬಾರ್ದೆನ ಮೂಲು ಅಂದೆ. ನಿಖಲ್ ನಿಖಲು ನಿಖಲೇ ಬೋರ್ಡ್ ಲೆಕ್ಕ ನಿಖಲ್ ನಿಖುಲೆ ಪನೊಂದು ಪೋಪುಣ್ಣೆ ಎನ್ನಡ ಕೇಂದ್ರೆಜ್ಜ. ದಯದೊಂಜಿ ಪೊಣ್ಣು ಪುಂಜು. ಪೊಣ್ಣು ಪೊಂಜ ವಾವಡು ವಿಷಯ ಎಂಚಿನಂದು ಕೇನಂದ ಒಟ್ರ ತೀರ್ಮಾನ. ಪನೆ. ನಿಕ್ ಇಂದೆ ನಿಕ್ ಬಾಸಣ್ಣ ನಿಕ್ ಬುಡೆದ್ದಿಲ್ಲ ತನ್ನಗ ಕಂದನಿ ಪಾತೇರುಡಿಯ ಬುಡೆದ್ದಿ ಮಣಿ ಪಂದಗಳು. ಏರಿ. ಏರಿ. ಏರಿ ಏರ್ನ ಬಿಡೆದ್ದಿ? ನಿನ್ನ ಬುಡೆದ್ದಿ ಬೊಕ ಈ ಫಲ್ಲಕ ಈ ಅಂಚಿ ಪೋವಣ್ಣ ಪೋಪುಣು ಇಂಚಿ ಪೋವಲ್ಲ. ಎನ್ನ ಬಿಡೆದ್ದೆತ್ತು? ಏ? ಸುಂದರನ ಬಿಡೆದ್ದೆತ್ತ ಬಲೆ ಎಂಕುಲ್ ಏನ್ ಸತ್ಯ ಅಲ್ಪೆ ಬೇರೆ. ಸುಂದರನ ಬುಡಿ ಸುಂದರನ ಬುಡೆದ್ದಿನ ಈ ಅಂಚಿಂಚಿಲೆ ತೋಪುಂಡೆ. They ಅನ್ನ ಸತ್ಯ ಅನ್ಪೆ, ಎಂಕ್ ದೆತ್ತು ದಾಲ ದಯವಿಟ್ಟು ನಮ್ಮ ನೆರೆ ಕರೆತ್ತ ಪೊಣ್ಣು ನಮ್ಮ ಸಂಸಾರ ತಲೆಕ. ಅಂಚ ಅದು ಒಂಜಿ ಪೊಣ್ಣ ಅನ್ಯಾಯ ಆಪುಂಡು ಆ ಜಾಗಡ ಆ ನಾನೇನೆ ಆಣ್ಮ ಇತ್ತನೆ ಲಕ್ಕದ ಪ್ರತಿಭಟಿಸವು. ನಮ್ಮದ ಒಂಜಿ ಲಾಯಿಜಿ. ಅಲ್ಲಿಗೆ ದಾದ ಓಲು ನ್ಯಾಯ ತಿಕ್ಕುಡು ಸಾಧಿನ ಅಲ್ಲ ತೋಜಾವು. ನಿನ್ನ ಪುದರ್ ಎಂಚಮ್ಮ? ಪ್ರಜ್ವಲೆ. ಆ ಪುದರ್ದಕುಲು ಎಡ್ಡೆ ಜನಕುಲು. ಆ ಪುದರ್ ಇತ್ತನಕುಲು ಪುರ ಎಡ್ಡೆ ಮನ. ಯಾನಂಜಿ ದೆತ್ತವಣ್ಣೆ ಬಂಡೆನ. ಅತ ಅಂಚತ್ತು. ಯಾನ್ ಈ ನಿಜವಾದ ಅವೇ ಉದ್ದೇಶೊಡ್ಲೆ ತಬತುನತ್ತ. ಯಾನ್ ಪ್ರಜ್ವಲೆ ಒಂಜಿ ಪೊಕ್ಕಡೆ ಪಣುವೆನ. ನಿನ್ನ ಮನಸ್ಸಿಡ್ ಬೇತೆದಾಲ ಕಲ್ಮಶ ಇಜ್ಜತ್ತ? ದಾಲ ಇಜ್ಜಿ. ಒಂಜಿ ವೇಳೆ ಉಂಡುಂದಾಂಡ ಮಗ ಕಾರ್ದಡಿತ ಮಣ್ಣು ಮರ್ಯಾದು ತುಚ್ಚು ನಿಕ್ಕು ಮರ್ಲ. ಗುರಿಕಾರ್ರೆ. ಆಲ್ನ ಸಮಸ್ಯೆನ ಏ ಬತ್ತದ ಮತ್ತೆ ಉಂಚಾವಲಿ ಬರಿಕಿ. ಓ ಗುರಿಕಾರ್ರೆ, ದಾದಾ. ನ್ಯಾಯಾಯನು ಕೊರುಡಯ್ಯ, ಇಂಕಿನಿ ನ್ಯಾಯನು ಕೊರುಡಯ್ಯ, ನ್ಯಾಯನು ಕೊರುಡಯ್ಯ. ಆಯದ ಬಾಳುವೆ ಸಾಯೊನು ದಾಂತಿನಿ, ಆಯುಧ ಬಾಳುವೆ ಸಾಯುನ ದಾತಿನಿ, ಗಾಯೊನೆ ಉಡಲಿಡು, ಗಾಯೊನೆ ಉಡಲಿಡು போவாய் போவாயே, காப்புலே இல்லகு போவாயே, கா காப்புலே. ಆಯುಧ ಬಾಳುವೆ ಸಾಯುನಿ ದಾತಿನಿ, ಕಾಯುನಿ ಉಡಲಿಡಿ போவாಯಿ ಕಾಪುಲೇ. ನ್ಯಾಯನು ಕೊರೊಡಯ್ಯ, ಎಂಕಿನಿ ನ್ಯಾಯನು ಕೊರೊಡಯ್ಯ. ಆಯದ ಬಾಳು ಸಾಯೋನೆ ದಾತಿನೇ, ಆಯುಧ ಬಾಳು ಯಾಯೋನು ದಾದಿನಿ, ಗಾಯೋನಿ ಉಡಲಿಡು போவாಯಿ ಇಲ್ಲಡೆ, ನ್ಯಾಯನು ಕೊರೊಡಯ್ಯ ಅಯ್ಯ. ಆ ಅಯ್ಯ ಆ ನ್ಯಾಯನು ಕೊರೊಡಯ್ಯ. ಏರೆಗ್ ಪದ ಏರೆಗ್ ಬೊಕ ಈರ್ದಾಯ ಬುಲ್ಪುಡು. ಒಂಜಿ ಪೊಡ್ಡು ಬುಲಿಪುಡಗ ಅವ ಒಂಜಿ ಚೂರು ಪಂದಿ ಸಾವಡುಂಬೆ. ಓನ್ ಪಂದಿ ಸಾವುಡು? ಪಂದಿ ಸಾವಣ ಅತ್ಯ ಪಂದಿ ಸಾವಡು. ಗುರಿಕಾರ್ರೆ, ಓ ಎನ್ನ ಜೀವನನು ಯಾನು ದಾದ. ಉಂಡ ಇನೇ ಬಗಲ್ಲಪ್ಪ. ಅಯ್ಯೋ ವಿಧಿಯೇ. ಪನಾಡೆ. ಎಂಚಂದು ಪನ್ಪುನ ಪನ್ಲೆ, ಎಂಚಂದು ಪನ್ಪುನ ಪನ್ಲೆ. ದೇವೆರು ನಾಳೈ ಕೊಡ್ತೇರೆ ಬಗಲ್ಲೆ. ತೆರಿನಕುಲೊಂಜಿ ಪಾತೆರ ಪಂಡೆರಿಗೆ. ಎಂಚಪ್ಪೆ? ಪೊಣ್ಣ ಜೀವನ ಪನ್ಪುನವು ಮಣ್ಣ ಬಾಜನ, ಮಣ್ಣ ಬಾಜನ ಅಂದ್ ಪಂಡಿರು. ಈ ಸಂಭಾಷಣೆ ಏನನ್ನು ವೈತ್ರೋಡ್ತಿ ಎಲ್ಲ ಯಾನು ಆ ಸಂಘಟನೆಗಳ ಬರ. ತಪ್ಪು ಎನ್ನಡೆ, ತಪ್ಪು ಎನ್ನಡೆ. ಎನ್ನ ಭಾಜನ పొడి పొడి ఆవు. ಈರಿ ಇರ್ನ ಬಾಜನದ ಲೆಕ್ಕ ಪಾಡಿಯಾರಿ. ಅಂಡ ಎನ್ನ ಸ್ಥಿತಿನ ತೂಲೆ, ಎನ್ನ ಸ್ಥಿತಿನ ತೂಲೆ. ಈ ಪ್ರಪಂಚಡು ಪೊಣ್ಣಾದ ಪುಟ್ಟಿನ ತಪ್ಪ ಪಂಡ್ಲೆ, ಪೊಣ್ಣಾದ ಪುಟ್ಟಿನ ತಪ್ಪ ಅಂದ್ ಪಂಡ್ಲೆ. ಏ ಬೇರೆ ರಾಜ ತಪ್ಪಾತು. ಗುರಿಕಾರ್ರೆ, ಎನ್ನ ಮಗಳು ಎನ್ನಿದು. ಸಾವಿಡಿನ ದಾನೆ ನಿಕ್ಲೇಗ ಮಗಾಲ ಮಾತ್ರ ಇಪ್ಪುಣ್ಣ ಮರ್ಮಾಳು ಬರಿತ ಇಲ್ಲದಾಳು ಪುರಾಪುಜ. ಗುರಿಕಾರ್ರೆ, ಓ. ಪೊಣ್ಣಾದ ಪುಟ್ಟಿಯೇ ಆ. ದೇವರ ಕೊರ್ನ ರೂಪ ಅಂದ್ ಎಣ್ಣಿಯೇ. ಓ. ಎಡ್ಡೆಡು ಜೀವನ ಮಲ್ಪೋಡು ಪಣಪುನ ಉದ್ದೇಶ ಎಂಕಿತ್ತುಂಡು. ಎನ್ನ ಅಪ್ಪೆ ಅಮ್ಮೆ ತುಯಿ ಲೆಕ್ಕ ಒಂಜಿ ಆನನ ಕೈ ಪತ್ತಿಯನು, ಕೈ ಪತ್ತಿಯೇ. ಕೈ ಪತ್ತಿನ ಮದಿಮೆ ಇನ್ನ. ಅಟ್ಲ ಒಂಜತಿ. ಸಂಸಾರ ಕಾರ್ದಿಯನು, ಸಂಸಾರ ಕಾರ್ದಿಯೇ. ದೀಯನ ಕಾರು. ದಿಯೆ. ದಾನೆ ಅಂಡ್ ಬುಕ್ಕ. ಸಂಸಾರ ಪನ್ಪುನವು ಸಂಸ್ಕೃತಿನ ಕಲ್ಪಾದ ಕೊರ್ಪುನಿಗೆ. ಅಂಡ ದಾದ ಮಲ್ಪುನ ಪನ್ಲೆ. ದಾನೆ ಎನ್ನ ಕಣ್ಣ ನೀರ್ ದಕ್ಕತೆ ನಾನು ಎಂಚ ಪನ್ಪುನ, ಎಂಚ ಪನ್ಪುನ ಈ ಪೊರ್ತುಗು? ಕಣ್ಣ ನೀರಿಡು ಪಣೊಚ್ಚಿ ಬಾಯಿಡು ಬನ್ನು. ಕೈ ಪತ್ತಿನ ಕಣ್ಣನ ದೇವಿರೇ ಪಂಡದಿಯಾನಿ ಎನ್ನಿಯೇ. ಅಂಡ ಎನ್ನ ಪಾಲಿಗೆ ದೇವಿರಾದ ಬೈಜ್ಯರಾರು, ದೇವಿರಾದ ಬೈಜ್ಯರು ರಕ್ಕಸಾದ ಮತ್ತೆ. ರಕ್ಕಸೆ ಕಂಡನಿ. ನಿನ್ನ ಅಮ್ಮೆ ರಕ್ಕಸಿ ಅಂಚಿ ಮಲ್ಪು ಓಲು ಅಭಿನಯ ಓಡಿ. ಅಂಚತ್ತು. ಗುರಿಕಾರ್ರೆ, ನೇಸರ ದೇವಿರು ಉದಿತ ಪರ್ಪಣ ದುಂಬು ಪೊನ್ನಾಯನ ಲಕ್ಕದು ಕಣ್ಣನ ಸೇವೆ ಮಲ್ಪುಡು. ಈ ಹಾಲ್ನ ಪೂರ ಪಂಡದ ಮುಗ್ಗಿದ ಬೊಕ್ಕ ಎಂಕ್ ವಿಷಯ. ಬರೆದು ಕೊಡ್ತೇನೆ. ಎಂಚಿ ಕಾವ್ಯ ಒಂದು ಎಂಚಿನ ಆಟೋನ ನಾಟಕನ ಎಂಚಿನ ಜೀವನ ನಮ್ಮ. ಒಳ್ಳೆ ಮಾರ್ರೆ. ಕಂಡನಿ ಹಾಕು ಬೆರಿಗೆ. ಆಕ ಬೇರೆಂದು ಮಾಡಿದೆ ನೇಸರೆ ದೇವರು ಆಯ್ ನೇಸರೆ ಉಂತುವೆನ ಮಾರೆ ಆಯ ಕಂಡನಿ ಹಾಕಿನೆಟ್ಟ. ಕಂಡನಿ ದೊಂಕುಡಗೆ, ಕಂಡನಿ ನೋಪುಡಗೆ, ಕಂಡನಿ ಹಾಕುಡಗೆ. ಗುರಿಕಾರ್ರೆ. ಇಂದಂಬೆ ಓ ಮರ್ಲ, ಕಂಡನಿ ಆಕುಣ ನೋಪುಣ ಪುರ ಒಂಜೆ. ಅಂಚತ್ತು ಗುರಿಕಾರ್ರೆ, ಅಂಚತ್ತು. ಬೊಕ್ಕ ಎಂಚ? ಎನ್ನ ಮನಸ್ಸದ ಬೇನಿನ ಪಣಂದುಲ್ಲೆ, ಯಾನು ಬೇನಿನ ಪಣಂದುಲ್ಲೆ. ಯಪ್ಪಾ, ಗೆಜಲ್ ತಿಂಡಿ ಒಂದು. ತುಯರ ದೇವರನ್ನ ಕಣ್ಣನ್ನ ಕಾರು ಪತ್ತದು ತರೆ ತಗ್ಗಾದು ನಮಸ್ಕಾರ ಮಲ್ಪಡೊಂದು ಪೋಯೆ, ಕಾರು ಪತ್ತಡೊಂದು ಪೋಯೆ. ಆ ಪೊರ್ತುಗು ಕಣ್ಣನೆ ದಾದ ಮಲ್ತೆ ಗೊತ್ತುಂಡೆ? ದಾದ ಮಲ್ತೀರಿ? ತರೆ ಮುಟ್ಟುದು ಆಶೀರ್ವಾದ ಮಲ್ಪೊಡಿತೀನಿ. ಪೊಡಿತೀರಿ. ಅವೇನ ಪುರ್ತು ಎನ್ನ ತರೆ ಈ ತರೆ ತಗ್ಗ ಎಂಡ ಕಂಡನಿ ಬಗ್ಗಾದ ಹಾಕಿಡ ಎಂಚಿಡ. ದಾದ ಪನ್ಪುನ ಪಂಡ್ಲೆ? ಎನ್ನ ಸ್ಥಿತಿ ಒಡೆ ಮುಟ್ಟೆ ಎತ್ತಿನ, ಒಡೆ ಮುಟ್ಟೆ ಎತ್ತಿನ. ಅಂಚೆನೆ ಬೊಲ್ಪುದ ಫಲಾರೋಗು ಬಟ್ಟಾಟ ಫಲಾರನ್ನು ಕೊರ್ತು ತಿನೇರನ್ನು ಕುರಿಯಂದ ಅಂಡ. ಎಂಚಿನ ಎಣ್ಣೆ ಬೂಲ್ಯನ. ಅಂಚತ್ತಿ ಮನಸ್ಸಿನ ಪಾತಿರ ಪಣೊಂದಿಲ್ಲ. ಮೋಕೆಡು ತಿನ್ಪೆರಂದಿ ಯಾನ್ ಎಣ್ಣಿಯೇ. ಅಂಡ ಅಂಡ ಪಿದ್ದ ಇತರ ನಾಯಿಗೆ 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 ದಕ್ಕರಿಗೆ. ನಾಯಿಗೆ ನೆರ್ತಿಲೆಕ್ಕ. ಬೆರೆಲ್ ಪೊಲಿಪೆ ಮಾಡಲ್ಲ, ನಾಯಿಗೆ ದಕ್ಕು ಕಡಬಡಿಜ್ಜ ನಾಯಿ ದಕ್ಕು ಬೋ. ಆತೆ ಅತ್ತು ಪೊಣ್ಣಗ ಕಾಜಿ ಪನ್ಪುನ ಭೂಷಣ ಅಂದ್ ಭೂಷಣ. ಪಂಡೇರು. ಕಾಜಿಗೆ. ಬಾರಿ ಪೊರ್ಲುಂದು ಪಂಡೇರು. ತೆರೆಕಾಯಿ ಮೀದು ಕೈಗೆ ಕಾಜಿ ದೀಪನ ಪೊರ್ತುಗು ಎನ್ನ ಕೈತಲ ಬತ್ತನ ಕಂಡನಿ ಆ ಕಾಜಿನ ಪೊಡಿ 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 ಬರ್ತೀರಿ. ಓಡಿ ಬರ್ತೀರಿಗೆ. ಬಟ್ಟಲ್ದು ತಿಣಿಯರೆ ಕೊರ್ರೆ ಪೊಂಡ ಬಾಯಿಗೆ. ಕಾಜಿ ಮಾಡಿ. ಎನ್ನ ಕಂಡ ನೀರ ಕತೆ ಇಂಚಾದು ಪೋತುಂಡು. ಕಾಜಿನ ಪೊಡಿ ಮಲ್ಪುಡಗೆ. ಒಂಜಿ ಬೇಳೆಲ ಮಲ್ಪೆರೆ ಬುಟ್ಪುಜೇರು, ಸೊಂಟಗು ನೋತೇರು. ದೊಂಕಿನಿ ದೊಂಕಿನೇದ ಸೊಂಟು. ದೊಂಕಿರು. ಒಂಜಿ ವೇಲೆಲ ಮಲ್ಪರ ಉಡುಪುಜಿಗೆ ಆತಲ ರಸಿಕೆ ನಂಬೆ. ವಿಕೃತೆ. ವಿಕೃತಿ. ಬುಡತಿಗೆ ಹಾಕುವೆ. ಅಂಚತ್ತು ಯಾನು ಮನಸ್ಸು ಮಲ್ಪಣಂಚಿನ ಪೊರ್ತುಗು ಮನಸ್ಸು ಇಂಚ ಬಾಯಿಗೆ ತೀವುಡು ಪನ್ನಗ ಆರೆ ಬತ್ತದು ಎನ್ನ ಮನಸ್ತ ಬಟ್ಟನ್ನು ತಕ್ಕದು. ಒಂಜಿ ಬಾಯಿಗೆ ಒಂಜಿ ಇಂಚ ದೀನಗ ಒಂಜಿ ನುಪ್ಪು ಉಣಿಯರ ಬುಡುಪು ಜೇರು ಬಂಡ ಈಗ ಅರ್ಥ ಉಂಟ. I ಪಾಪಿ, ಬಾಯಿಗೆ ದೀವರಲ್ಲ ಉಡುಪುಡು. ನುಯರ. ನುಪ್ಪು ಬಂಡ. ನುಪ್ಪು ತಿಡಿಯರೆ ಬುಡುಪುಗೆ ಬಟ್ಟ ಬರ್ಲೇ. ಬಂಜು ತುಲೆ, ಬಂಜು ತುಲೆ. ಓಡೆ ಇಟ್ಟು ಓಂಡು ಬಂಜಿ. ವನಸು ತಿಗಲೆರ್ದು ಕಾರ್ ಮುಟ್ಟಲ ಅಮೀಬದ ಲೆಕ್ಕ ಉಂಡವು. ಅಂಚತ್ತು ಮನಸ್ಸು ಮಲ್ಪಂದೆ 10 ದಿನ ಕರಿದು ಪೋಂಡು, 10 ದಿನ ಕರಿದು ಪೋಂಡು ಯಾನು. 10 ದಿನೊಟ್ಲ ಈತ ಭಾವನೆ ಉಂಡ. ಭಾವನೆ ಡ್ಯಾನ್ ದಿನಲ ಬುಕ್ಕ ಎನ್ನಿಲ್ಲ ಕೈತಲ್ ಬಣ್ಣಗ ಪೆಲಕ್ಕಾಯಿ ಬಚ್ಚಂಗಾಯಿ ಬುಕ್ಕ ಬಪ್ಪಂಗಾಯಿ ಇದು ಕೊಡ್ತೀನಿ. ನಿನ್ನ ಪುದರ್ ಪ್ರಜ್ವಲಿ ನೆನಪುಂಡಕ್ಕ ಪೊನ್ನುಲೆಗ್ ಬಪ್ಪಂಗೈ ಕೊರ್ಪುನ ಎತ್ತು ಮಾರೆ ಬದಾನಗ ದಾದ ಮಲ್ಪುನಿ ಬುಕ ಅವು ಗರ್ಭಜಾರರ ಕೊರ್ಪುನ ಓ ಮುಗುಡ ಗುರಿಕಾರ್ರೆ ದಾನೆ ಇನ್ನು ಪೂರ ಕೇಂದ್ರದ ತೂದು ಎನ್ನ ಮಂಡೆ ಬೆಚ್ಚಾಯಿರು ಸುರಾಂಡು ಬೆಚ್ಚಾಯಿರು ಸುರಾಂಡು ಆ ಪೊರ್ತುಗು ಮಂಡ್ಯಾನಲ್ ತಂಪುಡಿ ಇಪ್ಪಡು ಪಣ್ಣ ಉದ್ದೇಶಗು ಎಣ್ಣೆ ಪಾಟ್ರೆ ಪೋಯಾನು ಅಂಬಾಳು ವರ್ತಿ ಬಾಕಿ ಇತ್ತು ನಂಬಲ್ ಅಲ್ಲಿ ಎಂಕು ಸಂತೋಷ ಆಯ್ನೆಂಜ ಗೊತ್ತುಂಡ ಅಲ್ಲಿ ಪಂಡಲ್ ಕೆಲವು ಪೊಣ್ಣುಲು ಗುಟ್ಟಿಡ್ಬೋದು ಬರ್ಪ ಅಲ್ಲಿ ಪಂಡಲ ಬಾ ಏರುಂಡು ಪರ್ಪಿನಿ ಅಲ್ಲಿ ಬಯ್ಯನ ಎಣ್ಣೆ ತೊಂದು ಬಂಚು ಓ. ಅಯ್ಯೋ ಅಂಚ ಆ ಎಣ್ಣೆ ಅತ್ತಿ ತಪ್ಪೆನ್ನಡೆ ತಪ್ಪು ಎನ್ನಡೆ ಎಣ್ಣೆ ಪಂಡವು ತಾರದೆಣ್ಣೆ ತರಕ್ಕೆ ಪಂಡ ತಂಪಾಪುನೊಂದು ಪಣ್ಣೆರಿ ಅಂಚಾದು ಕೈಕಿ ಎಣ್ಣೆ ಪಾರ್ದು ತರೆಕ್ಕಿಂಚ ಪಾಡುಡು ಪಣ್ಣಗ ಆರು ಬತ್ತೇರು ತಾರೆ ಕೂಜಲು ಪತ್ತು ವೈತು ಪಾಡೇರು. ಗೋಡಿ ತರೆಕ್ಕು ಜಲ್ದಿ ಗೋಡಿ ಗಿಂಚ ಕುಟ್ಟು ಹೆಚ್ಚಿನ ಬಲ್ತುಲ್ಲ ತೊಂದ್ರೆ ಜಡ್ ಪಾಪ ಒಯ್ತೆಗೆ ಕೂಜಲ್ದು ತೂಯರ ತರೆ ಕೂಜಲು ಅಂಚನೆ ಬುಡೊಂದು ಬೈದೆ ತಟ್ಟು ಅಂಚನೆ ಪೊರ್ತು ಈತ ಕೂಜಲ್ ಆಯನ ಕೈಟ್ ಬೋತುಂಡು ನಿಕ್ಕೆಂಚ ಗೊತ್ತು ಬಲೆ ಸಣ್ಣ ಈ ಆನೆ ಇಲ್ಲದ ಬಾಕಿಲ್ಡೆ ಎಂಜಿನ ಸೈತೊಂದು ಇಪ್ಪುಣೆ ಪಟ್ಟ ಎಂಕ್ ನಿಕ್ಕಿ ಇಲ್ಲಿಜ್ಜ ನಂಕ್ ನೆರೆ ಕರೆತಿ ಬುಡ್ರ ಪುಡ ಈರ್ನ ಈತ ಅವ್ ಕಂಡಾನೆ ಬಿಡ್ತೀನಿ ಆಯ್ನೆ ಈ ಎಂಜಿನಕ್ಕೆ ತಂದೆ ಈರ್ ನ್ಯಾಯವಾದಿಲ್ಲ ಈರ್ನ ಮಗಳಿಗಿಂತ ನೆಂಚಾವಿರಿ ಎನ್ನ ಮಗಳನ್ನ ವಿಷಯ ಬರ್ಚಿ ಅರಸುಲೆ ಅರಸುಲಿ ಅರಿಯಾ ಉರಿಕಾರೆ ಎನ್ನ ಪಾಲಿಗೆ ಅರಸುಲು ತಿಲಕ ಈರು ಒಂಜಿ ವಿಷಯ ಅಲ್ಲಿ ಪನ್ಪೆ. ಗೋಡಿಗ್ಲ ಗೋಡಿಯ ಬೋಲ್ ಮಾರೆ ನಾನು ಇಂಚಿನ ಒಂಜಿ ಭಾವನೆ ನಂದ ಈರೊಂಜಿ ಅಮ್ಮೇರಿ ಗುರಿಕಾರೆ ನಮ್ಮೇರಿ ಅರಿಯ ಪುಂಚೊಡು ದೇವರುಳ್ಳರ ಬಂದದ್ದು ಪುಂಚೊಗು ಪೇರು ಮೇಯ್ತಯಾನು ಆಂಡ ಆ ಪುಂಚ ಉಚ್ಚಾದು ಕೊಡತೀನಿ ಉಚ್ಚಾದು ಕೊಡತೀನಿ ಓಡೆ ಕುಡಪ್ಪುನ ಮಾರ ನೆಕ್ ಓಡೆ ಕುಡಪ್ಪುಳ ಎಡ್ಡೆ ಮರಿಂದು ಪೇರು ಮೈತ್ರ ಕನ್ನಡಿ ಕನ್ನಡಿ ಆಯಗೆ ನಾಗರ ಪಂಚಮಿಯ ಫೈನ್ ಎಂಚಿನ ಮಿಕ್ಕಲು ಇನ್ನು ನಾಗರ ಪಂಚಮಿಗೆ ಮಿನಿಮಲ್ ಅತ್ತ ಯಾವ ಇಡೆಗೆ ಯಾವ ಅವು ಯಾನೆ ಯಾಕಡೆ ಯಾವುದು ಆಗ್ತದೆ ಗೀತೆ ಹೆಚ್ಚಾನು ಕೂಡ ಮೂಲು ಯಾಕಾರ್ದಿಂಚಿ ಕೊಜಿರುವ ಯಾವ ಯಾವ ಅಂಚ ಎಂಕಿ ಈ ಜೀವನ ಯಾവുಂದ ಆತುಂಡಿ ಮುಲ್ಪ ಆ ಕಟುಕನೊಟ್ಟಿಗೆ ಆನ್ ಜೀವನ ಮಲ್ಪಯ ಅಯ್ಯೋ ಮಲ್ಪಯ ದೇವರೇ ಅಂಚಾದಿಪ್ಪನಾಗ ಆ ಕಂಡನ ಎಂಕ್ ಬೊರ್ಚಿ ಪನ್ಮನ ತೀರ್ಮಾನಗೆ ಆನ್ ಬೈದೆ ಬಚ್ಚಿ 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 ಆ ಕಣ್ಣನಿ ಬೊರ್ಚಿ ಎಂಕ್ ಬೊರ್ಚಿ. ಎಂಕರ್ ನೆಡ್ದು ಬೇತೆ ಸಂಸಾರ ಮಲ್ಪೆರೆ ಅನು ಮಲ್ತ್ ಈರೆ ಕೊರಡು ಈರೆ ಕೊರಡು ಈರೆ ಕೊರಡು ಆಪುಜೆ ಅಂಚ ಎಂಚಿನವು ಹಾಲು ಪಾಪ ಮದಿಮೆ ಆದ ಹೆಚ್ಚ ವರ್ಷ ಆದಿಪ್ಪಂದು ಎಲ್ಲೆ ಪ್ರಾಯದ ಪೊಣ್ಣು ಐಕೊಂಚೂರು ಬುದ್ಧಿ ಇಜ್ಜಿ ಬಂಗ ಬಂಡ ದಾನೆ ಅಂತ ಗೊತ್ತಿಜ್ಜಿ ಜೀವನಗ ಸುರು ಕೊಂಜಿ ರಡ್ಡು ಪಜ್ಜೆ ದೀತನಾತ್ರಿ ಅವು ನಾ ನಾಲಾಡು ಆಜಾಡು ಪಜ್ಜೆ ದೀತನಂದತ್ತ ಹಾ ಅವೊಂಜಿ ಆಜಿ ಪಜ್ಜೆ ಹಿಡ್ದು ಅದನ್ನ ಒಂಜಿ ಸಮಸ್ಯೆ ಬರ್ಪುಂಡು ಬತ್ತರೇನು ಪೂರ ಆತ ಮಲ್ಲ ಒಂಜಿ ವಿಷಯ ಮಲ್ಪುದು ಅವು ನಾಲು ದಿನ ಅಂಚಾಯಿಲೆ ಏಳು ದಿನೋಡು ಹಾ ಯಾನ ಪಣ್ಣ ಅಂಚತ್ತಿ ಹುಗ. ಆ ನಾಲ್ ದಿನ ಏಳು ದಿನ ಕರಿ ಅಂಚ ಬಂಡೆ. ಅಂಚ ಬಂಡೆ they ಗುರಿಕರ್ರೆ ದಾನೆ. ಎಂಕ್ಲೆಗ್ ದಾದೋತರೆ ಎಂಕ್ಲಾಗ ಬಂದ ಈ ಎಂಚಿನ ಈ ತಿಕ್ಕಿನೆಟ್ಟು ಬರೋ ಗೋಡಿಯೊಂದು ಎಂಚಿ ಸಾವುನು ಮಾರೆ they ಯಾನ್ ಪನ್ಪ ಗುರಿ ಅವು ಹಾಲ್ನ ಕಂಡನಿಲ್ಲ ಹಾಲ್ನ ಲವಿಷ ಯಾಪು ಜತೆ ಈತ ನಮ್ಮ ಇಲ್ಲ ಅಲ್ದ ಆಲೋಚನೆ ಅಲ್ಪಗ ಆ ಪರಿಸ್ಥಿತಿ ನಮ್ಮ ಇಲ್ಲಡೆ ಬರ್ತದೆ ಈತ ಎನ್ನ ಇಲ್ಲಲ್ಲ ಆತು ನ್ಯಾನ್ ಬಿಡ್ಪಾಯ ಈನ ಇಲ್ಲಲ್ಲ ಈನು ಬಿಡ್ಪಾಯ ಎನ್ನ ಇಲ್ಲದ ವಿಷಯ ಹೆಂಗ್ ಗೊತ್ತುಂಡಿ ನೆಮ್ಮದಿ ಬೋಡಿ ಬುಂಜಿ ಈ ಬಾಕಿದಕ್ಕಲ್ಲ ಇಲ್ಲದ ವಿಷಯ ನಿಕ್ಕಿಂದ ಅವ ಹಾಲ್ನ ಕಂಡನಿ ಈ ಹೆಚ್ಚಿನ ಪೊಣ್ಣು ಬಂಜೋನಿ ಸೈಡು ಪ್ರಜ್ವಲೆ ಏಪಲ ಬಿಡ್ದುವರೆ ನಿಗಾಂತದಿಲ್ಲ ಆ ಉದಾಹರಣೆ. ಐನೇ ಒಂಜಿ ಐನೇ ಪತ್ತೊಂದು ಮುಂಚೆ ಅವು ಬಣ್ಣಗ ಎಂಕ್ಲ ದಾಲ ತರಲ ಪ್ರಜ್ವಲೆ ಅಂಚಾದ ನ್ಯಾಯ ಕೊರು ನೀನು ಬೇರೆ ನೀನು ಐತಿ ನ್ಯಾಯ ಕೊರಡು ನಂಡ ಅಲ್ನ ಕಂಡನಿ ಬರೋಡು ಕಂಡನಿ ಅಲ್ಲೇ ಬಿಡವು ಅದೇ, ಅದೇ. ಕಂಡನಿಯನ ಅಭಿಪ್ರಾಯ ಉಂಚ ಕಂಡನಿಯನ ಅಭಿಪ್ರಾಯಕ್ಕೆ ನೋಡು ಆಲ್ನ ಅಭಿಪ್ರಾಯಕ್ಕೆ ನೋಡು ಆ ಆಗ ಕಂಡನಿಯಾಗ ಅಪ್ಪೆಮ್ಮೆ ಉಂಡ ಅಕಲ್ನ ಅಭಿಪ್ರಾಯಕ್ಕೆ ನೋಡು ಪ್ರಾಯದಾಗಲು ಪ್ರಾಯದಾಗಲು ಪ್ರಾಯದಕ್ಕುಲು ಅಂದ ಪ್ರಾಯದಕ್ಕುಲು ಆಪುಜಿಂದುಂಡ ನ್ಯಾಯ ದೇವತೆ ತೋರ್ಗೋ ನಿನ್ನ ಅಪ್ಪೆಮ್ಮೆ ಉಂಡ ಅಕಲ್ನ ಅಭಿಪ್ರಾಯಕ್ಕೆ ಅವಳು ನೋಡು ಬರ್ಪ್ಲಿಕ್ಕೆ. ಕೇಂದ್ರದು ಅಕ್ಲ ಅಕ್ಲಕ್ಲೇನು ವಾದ ವಿವಾದ ಮಲ್ಪಾದು ಅಕ್ಲಕ್ಲನ ಮನಸ್ಸು ಎಂಚೊಂಡು ನೆಟ್ ಏರ್ನ ತಪ್ಪು ಏರ್ನ ಒಪ್ಪು ಒಂದು ತೀರ್ಮಾನ ಮಲ್ತದು ಗುರುಕರ್ರೆ. ಐದು ಬೊಕ್ಕ ಐನು ಕೊಣ ತುಂಬೇರ ಕೊರ್ಪೇಣ ಆರು ಎಂಚಿನ ತೀರ್ಮಾನ ಕೊರ್ಪೇರ ವಾರೆಗೆ ಗುರುಕರ್ರೆ ದಾನೆ. ಗುರುಕರ್ರೆ ಅಂತ ಆಪುಜವು ದಾಯಂದಿಗೆ ನಂದುತ್ತೆ ನಾನ ಎಲ್ಲೆ ಎಲ್ಲ ಜಿ ಬರ್ಪಿಯರ ಬರ್ಪಿ ತಿಂಗಳು ಆಜಿ ತಿಂಗಳು ಒಂಜಿ ವರ್ಷ ಪನಿಯಾರ ಆಪುಜವು ಪತ್ತು ವರ್ಷಲ ಕರಿಯು ಯಾನ್ ಮನಡ ಹಾ. ಆಲೆಗ್ ಒಂಜಿ ಜೀವನಾಂಶ ತಿಕ್ಕಾಡು ಆಲೆಗ್ ವಿಚ್ಛೇದನ ಕೊರ್ಪಾಲೆ ಜೀವನಾಂಶ ತಿಕ್ಕರ ಬಂಡ ಕಂಡನಿಯನ್ನ ಸ್ವಭಾವ ಎಂಚೊಂದು ಹೆಂಗ್ ಗೊತ್ತಾವುಚ್ಚ ಈರ್ ದೆಪ್ಪದ ಕೊರ್ಲೆ ಜೀವನಾಂಶ ಈರೆಗ್ ದಾದ ಬಿಡುವಲ್ಲಿ ಏತ್ ಈರ್ನ ಜೀಯತ್ ಬಲ್ಲಿ ಏ ದಾಯೋತದೆ ನಮ್ಗೆ ಏರಗ್ಲಾತೆ ನ್ಯಾಯ ನ್ಯಾಯ ದೇವತೆನ ಕಣ್ಣಿಗೆ ಕುಂಟು ಕಟ್ಟುದು ಹಾ. ಒಂಜಿ ಪೊಣ್ಣನ ಜೀವನ ಇರೊಂಚಿನ ಯೋಚನೆ ಮಲ್ಪಲೆ ಈ ಜೀವನಾಂಶಡ್ ಎಂಜಿನ ಬನ್ನಿ. ಈರೆಗ್ ದಾದ ಬೋಡು ಆತಿನ ಕೊರ್ಪಣೆ. ಏ, ಲಂಚ ಎಂಕ್ ಈರೆ. ಪುಡ್ಡೆ ನನ್ನ ಪುಡ್ಡೆ. ದೆತ್ತೊನಂದೇನ? ಇಂಬೆ ಇಂಬೆ ಎಂಜಿನ ದೆತ್ತೊನಂದೆ ಲಂಚ ದೆತ್ತೊನ. ಆತಡ. ಬುಡೆ ನನ್ನು ನಿನ್ನ ನಿನ್ನ ಮಿತ್ತು. ಅತ್ತು. ಆ? ಅಂಚಪುರ ಎನ್ನರ್ಚಿ ಒಂಜಿ ಪಣ್ಣನ ಜೀವನ ಪೊಣ್ಣು ಪಂಡ ಸಮಾಜದ ಕಣ್ಣು ಅಂದು ಪಂಡೇರು. ಈರ್ನ ಒಂಜಿ ಕಣ್ಣುಗೆ ಬಿಸತಿ ಪಾಡ್ನಾಗ ಈರ್ ಎಂಚ ಸಮಾಧಾನ ಇಪ್ಪೋರು ಪನ್ಲೆ. ಎಂಕೊಂಜಿ ನ್ಯಾಯ ಕೊರ್ಪಾಲೆ. ಬಂಜಿ ನ್ಯಾಯ ಬಂಜಿ ಕೊರ್ಪಾಲೆ. ಬೇರೆ. ನ್ಯಾಯ ಕೊರ್ಪಾಲೆ. ಬಂಜಿ ಮೇಲೆ ಆತ್ದೆ. ಒಂಜಿ ವೇಳೆ ಅಲ್ಲೊಂಜಿ ಹಾತ್ ಬುಳ್ತದ ಬಣ್ಣ ಕೊಂಚ ಅರ್ಥ ಪೂಜೆ ಮರ್ಲ. ಯಾನ್ ಈರೆ- ಪಾಪ ಒಂಜಿ ಪೊಣ್ಣನ ಮನಸ್ಸನ್ನು ತೆರಿಯಡಿಯ ಪೊಣ್ಣನ ಮನಸ್ಸು ಪೂತಲೆಕ್ಕ ಪಣವು ಇನಿ ಬರು ಪೋವು ಬೇತೆ ಪ್ರಶ್ನೆ. ಒಂಜಿ ಪೊಣ್ಣು ಪಾಪ ಆತು ಬುಲ್ತದಲ್ಲ ಆತು ಬೇನೆ ಅನುಭವಿಸದಲ್ಲ ಅಲ್ಲ ಬೇನೇನು ಅರ್ಥ ಮಲ್ತನು. ಬೊಚ್ಚಾಲೆ ಕಣ್ಣನಿ ಬೊಚ್ಚಿ ಆತ. ಈರೊಂಜೆಂಕ್ ನ್ಯಾಯ ಕೊರ್ಪಂಡ ಅಂಡ ಈರೆಗ್ ಯಾನ್ ಇಜ್ಜನ. ಕೊರ್ಪೆ ಬನ್ನು ಕೊರ್ಪೆ ಬನ್ನು. ಅವೇ ಯಾನ್ ಕೊರ್ಪೆ. ಏತು ಬೋಡಿರೆಗ್? ಅಂದ. ಇರೆಗ್ ಐನು ಕೊರ್ಪೆ. ಒಲ್ಲೆ ಕಂಡಾನಿ ಅಲ್ಲೇ ಬಿಡಾಲೆ ಕಂಡಾನಿ ಅಲ್ಲೇ ಬಿಡಾಲೆ ಮಕ್ಳನ್ನ ಬೇತೆ ಬೇತೆ ಮಿನಿ ಮಲ್ತಿಜಿ ಯಾನಿ ಎನ್ನ ಅಮ್ಮಗು ಆರೆಗ್ ಪುಟುದೀಜಿ ಬಿಡಾಲೆ.